ನ್ಯೂಸ್ನ ಫೇಸ್ಬುಕ್ ಪೇಜ್ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ವಿಡಿಯೋ ಅಪ್ಡೇಟ್ಸ್ನ ಪಡೆಯೋದಕ್ಕೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. V4 ನ್ಯೂಸ್, ಮುನ್ನುಡಿ ಮುನ್ನಡೆಗಾಗಿ. Hello, Namaskara. V4 News in association with Kalyan Jewellers presents Comedy Premier League Season 2 ದ ಗ್ರ್ಯಾಂಡ್ ಫಿನಾಲೆ ಮಾತೆರಲ್ಲ ಮೋಕೆಡ್ ಎತ್ಕೊಂಡೊಂದುಲ್ಲ ಜೋರಾಯಿನ ಚಪ್ಪಾಳೆ ಪಡೆದೊಂದು ಕಾರ್ಯಕ್ರಮ ಸ್ವಾಗತ ಕೊರಡೊಂದು ಮಾತು ವಿನಂತಿ ಮಲ್ತೊಂದುಲ್ಲ. Comedy Premier League Season 2 powered by Sun Premium Refined Oil and Aruna Masala. Yes, so ಅಂಚನೆ ನಮ್ಮ ಇಡೀ ಜರ್ನಿಡ್ CPL ದ ಜರ್ನಿಡ್ ನಮ್ಮ ಒಟ್ಟಿಗೂ ನಮ್ಮ V4 ದ ಫ್ಯಾಮಿಲಿದ ಒಟ್ಟಿಗೂ ಉಂತಿನಿ ನಮ್ಮ ಸ್ಪಾನ್ಸರ್ಸ್ ನಕುಲು. ಸೊ ಅಕಲ್ನ ಒಂಜಿ ಪುದರ್ ಪನ್ಪಿನ ಅಂಚಿನ ಪೊರ್ತು. ಸೊ ವಿ ಹ್ಯಾವ್ ಸ್ಪೆಷಲ್ ಪಾರ್ಟ್ನರ್ಸ್ ಪವರ್ಡ್ ಬೈ ಪಾರ್ಟ್ನರ್ಸ್ ದಟ್ ಈಸ್ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಆಯಿಲ್ ಅಂಡ್ ಅರುಣಾ ಮಸಾಲಾ. ಸೊ ಐತ ಒಟ್ಟಿಗೂ ವಿ ಹ್ಯಾವ್ ದ ಕೋ ಪಾರ್ಟ್ನರ್ಸ್ ದಟ್ ಈಸ್ ನಂದಿನಿ ಬೆವರೇಜ್ ಪಾರ್ಟ್ನರ್ ಅಂಡ್ ಅಂಚನೆ UM ರೆನೆಗೇಡ್ ಅಂಡ್ ಅಂಚನೆ ಎಂಟರ್ಟೈನ್ಮೆಂಟ್ ಪಾರ್ಟ್ನರ್ ಸುಚಿತ್ರಾ ಅಂಡ್ ಪ್ರಭತ್ ಥಿಯೇಟರ್ ಅಂಡ್ ಅಂಚನೆ ಗ್ರೀನ್ ಎನರ್ಜಿ ಪಾರ್ಟ್ನರ್ ದಟ್ ಈಸ್ ಸೋಲಾರ್. ಸೊ ಐತ ಒಟ್ಟಿಗೂ ನಮ್ಮ ಕೋ ಸ್ಪಾನ್ಸರರ್ಸ್ ಉಲ್ಲೇರು. ಸೊ ರಾಯಲ್ ಹೆವೆನ್ ರೋಸ್, ಒಲಿಂಪಿಕ್ ಸ್ಪೋರ್ಟ್ಸ್, KMC ಹಾಸ್ಪಿಟಲ್, ಗೋ ಹಿಲ್ ಆಯಿಂಟ್ಮೆಂಟ್, ಪ್ಲಾನೆಟ್ G, ಆಪಲ್ ಅಸೆಸರೀಸ್, ಫ್ಲಾಂಟ್, ಕಾರ್ ಡೆಕೋರ್, ಮೋತಿ ಮಹಲ್, ರೆನಾಲ್ಟ್, ಬಿಯೋಮಾನ್, ಡಿಜಿಟಲ್ ಪ್ಲಾನೆಟ್, ರೆಡ್ FM, SDM ಕಾಲೇಜ್ ಉಜಿರೆ, ಶಾರದಾ ಆಯುರ್ವೇದ ಹಾಸ್ಪಿಟಲ್ ಅಂಡ್ ರಾಯಲ್ ಗ್ರೂಮ್. ಸೊ ಮಾತ ಸ್ಪಾನ್ಸರ್ಸ್ ಇಲ್ಲ ಥ್ಯಾಂಕ್ ಯು ಪನೊಂದು ಎಂಕುಲು ಕಾರ್ಯಕ್ರಮ ದುಮ್ಮುಕೊಂಡೊಂದುಲ್ಲ. ಇತ ವೇದಿಕೆದ ಮಿತ್ತ ಪರ್ಫಾರ್ಮೆನ್ಸ್ ಮಲ್ಪುನಂಚಿನ ಟೀಮ್ ದಟ್ ಈಸ್ VNR ಗೋಲ್ಡ್ ಬಂಗಾರ್ ಬಂಟ್ವಾಲ್. ಜೋರಾದ ಚಪ್ಪಾಳೆ ಬಡುದು. ಲೆಟ್ಸ್ ವೆಲ್ಕಮ್ VNR ಗೋಲ್ಡ್ ಬಂಗಾರ್ ಬಂಟ್ವಾಲ್ ಫಾರ್ ದ ಗ್ರ್ಯಾಂಡ್ ಫಿನಾಲೆ ಆನ್ ಸ್ಟೇಜ್. VNR ಗೋಲ್ಡ್ ನಾನು ಪಪ್ಪು ಓಪನ್ ಹೇಳ್ತೀನಿ, ಕ್ಲಬ್ಬೇ ಓಪನ್ ಉದಾರ್ತಿಯರ ಅಮೃತ ಯೋಗ ಮಂಡಲ ನನ್ನ ಮಾತಾ ಮಾರಿಲ್ ಬರ್ತದೆ ಗಂಗಸರ ಬರ್ದು ಬಾಟ್ಲಿ ರಾಶಿ ಬಾರ್ದೀತ ರಾಶಿ ಬಾಂಡಲ ತೊಂದರೆ ಈಗ ಬಾಕಿಲ್ದ ಚಿಲ್ಕಣಿಲ್ಲ ಗಾಡಿ ಎತ್ತು ಬಿಡ್ತು ಐಕೆ ಐಕೆ ನಾನು ಕೀ ಪಿದೈದಿಯರ ಬಲ್ಲಿ ಹುಲ್ಲ ಲೈದಿಯರೋಡೆ ಬಾಕಿಲೆ ಪುಡತ್ತು ಬಾಡ್ದಿರ ಏ ನೀ ಕ್ಲಬ್ಬದ ಮೀಟಿಂಗ್ ಕ್ಲಬ್ 52 ಜನ ಮೆಂಬರ್ ಉಳ್ಳರು ಒರಿಯ ಗಂಟಲ ಮಂಡೆ ಬೆಚ್ಚೋಡು ನಾನು ಕ್ಲಬ್ ಕಾರ್ಯದರ್ಶಿ ಮಾತ ಬೇಲೆಲ್ಲ ಕಾರ್ಯದರ್ಶಿಗೆ ಈ ಕ್ಲಬ್ ಮೆಂಬರ್ ದಕ್ಲಾಂಡಲ್ಲ ಬೈಟಿನ ತೊಂದರೆ ಜವಾಬ್ದಾರಿ ಇತ್ತು ನಕ್ಲಾಂಡಲ್ಲ ಬರೋಚ ಒರಿಯ ಗಂಟಲ ಮಂಡೆ ಬೆಚ್ಚೋಡು ಓಪನ್ ಆತೀನಿ ಅಂದು ಓಪನ್ ಆತೀನಿ ಏರ್ ಓಪನ್ ಮಾಡ್ತೀನಿ ಎಂಚ ಏರ್ ಓಪನ್ ಮಾಡ್ತೀನಿ ನಳಿನ್ ಕುಮಾರ್ ಕಟೀಲ್ ಅದೇ ಪುದೀನ್ ಎಂಚವು ಯಾನ ಕಾರ್ಯದರ್ಶಿ ತಮಾರ ಯಾನೇ ಓಪನ್ ಮಾಡ್ಬಿಡು ಸತ್ಯ ಬಂದು ನಿನ್ನ ಪೋಸ್ಟು ಏರು ಸಸಿರಾಜ್ ಕಾವ್ ಕ್ಲಬ್ ಬಿಡು ಪೋಸ್ಟು ಕ್ಲಬ್ ಬಿಡು ನಿನ್ನ ಪೋಸ್ಟು ಕಾರ್ಯದರ್ಶಿ ಜೊತೆ ಕಾರ್ಯದರ್ಶಿ ಏ ಸರ್ತಿ ಬಂತೆ ಗಂಗಸರದ ಬಾಟ್ಲಿ ಪರ್ದಿ ಖಾಲಿ ಬಾಟ್ಲಿ ದಿಯೋಚಿನ ಪಂತಿ ಜನ ಓ ದೇವಂ ಇಲ್ಲತ್ತನ ಕೋಡೆ ಅವು ಸೈಯಡಿಯ ಕ್ಲಬ್ ಬಿಟ್ಟು ರಡ್ಡೇ ಜನ ಪುಣ್ಯ ಕಾರ್ಯದರ್ಶಿ ಜೊತೆ ಖರ್ಚು ಆಯ್ ಒಳ್ಳೆ ಮಾರ ಮರಳೆ ಮಾದೇವೆ ಒಳ್ಳೆ ಮರಳೆ ಮಾದೇವ ಬಂದಾಗ ಬಾಂಡ್ ವರ್ಷದ ಈ ಸನ್ಮಾನ ಬುರುಂಡತ ಕಾನನ ಜನತ ಕೊರ್ಪುಣಿ ಈ ವರ್ಷ ಎನ್ನೆಲ್ಲ ಜನ ಕೊರ್ತಾ ನಿನ್ನ ವರ್ಷ ಕರಿವರ್ಷದ ಜನ ಹಿಂಗ್ ಗೊತ್ತುಂಡ ಒಂದು ನಿಮಿಷ ಮನಿ ಪೊಚ್ಚಿ ಸಾಂಸ್ಕೃತಿಕ ಕಾರ್ಯದರ್ಶಿ ಬಂದಾಗ ಆ ಜನ ನೀವು ಬರೋದು ಸೈಕಲ್ ಮಾರಿ ಸೋನಾನಿ ಸೈಕಲ್ ಪರಬಕಿನ ಮೀತಸಿಯೋತ ಸಾಂಸ್ಕೃತಿಕ ಕಾರ್ಯದರ್ಶಿ ಮರ್ಲೆ ಮಾಧವಿ ಎಂಚ ಸೈಕಲ್ ಬರ್ತೀನಿ ಯಾನ್ ಬತ್ತಿನ ಬೈಕ್ ಸೈಕಲ್ ಆರ್ಬಿಟ್ಟು ನೀವು ಸೈಡ್ ಎಂಚಿನ ಏಸಾಯ ನಿನ್ನ ನಮ್ಮ ಸ್ಟೈಲ್ ಅಂತೂ ಬೊಕ್ಕೋರಿ ಕಲ್ಪಡು ಅವು ಎನ್ನ ಸ್ಟೈಲ್ ಅರ್ಥ ನನಗೆ ಇಂಕ ಅರ್ಥ ಆದಿಜಿ ಅರ್ಥ ಆಜತ ಅರ್ಥ ಆಜಿನ ಅರ್ಥ ಆಪ್ಲಕ್ಕೆ ಅರ್ಥ ಮಂತಂದು ಬಂದಾಂಡು ಅರ್ಥ ಅವನ್ನ வாழ்ற ಅರ್ಥ ಅವನು ಎನ್ನ ಬಾತಿರದ ಅರ್ಥ ಒಲಂಡಲ ಅರ್ಥ ಆಯ್ಜಿಂದಾಂಡ ಅರ್ಥ ಆಜಿನ ಹಾಕೊಂಡು ಗೋಪೇರು ಸರ್ತ
ಅತ್ಯ ನೇನು ಮಾತಾ ತಿಂಡ ಬರ್ಸ ಬರುವಯ ವರ್ಷ ಬರ್ರಿಗೆ ಕಪ್ಪೆಗೆ ಮದ್ವೆ ಮಾಡ್ತೀನಿ ಆತ ಕಪ್ಪೆಗೆ ಮದ್ವೆ ಮತ್ತು ಕಪ್ಪೆ ರೆಡ್ ಮಾಡಿದ ಅಪ್ಪೆ ಆಯ್ತು ನೀವು ಬರ್ಸ ಬರ್ರೆ ಕಪ್ಪೆಗೆ ಮದ್ವೆ ಮೇಲೆ ಬಲ್ಲಿ ವರುಣಗು ದಾಲ ದೀವು ವರುಣಾಗ ಕೋಟ್ರ ದಿಯೋಡು ವರುಣಗೂ ಕ್ವಾರ್ಟರ್ದಿಂದ ಬರ್ಸ ಬರು ಪೂಜಿ ಬಿಸಿ ರೋಡ್ ಅರುಣಗೂ ಕ್ವಾರ್ಟರ್ದಿಂದ ಬರ್ಸ ಬರು ಔಸೈಡ್ ಈ ಒಂಜಿ ಜನಲೆತನು ಬರ್ಪ ಜನಲೆತನು ಬರುವ ಇನಿ ಬರ್ಪಾಲು ಬಾರಿ ಸಾಧನೆ ಮಂತನೆ ಪೊಣ್ಣು ಒಲಿಂಪಿಕ್ ಸಾಧನೆ ಮಂತದರು ಎಲ್ಲಂಜಿದ ಒಲಿಂಪಿಕ್ಸ್ ಸೆಲೆಕ್ಟ್ ಆತಲು ಒಲಿಂಪಿಕ್ಸ್ ಎಲ್ಲಂಜಿ ಒಲಿಂಪಿಕ್ ಸೆಲೆಕ್ಟ್ ಆದಲು ಅಲ್ಲ ಇಲ್ಲಡೆ ಪೋಯೆ ಮಡಲ್ದ ಇಲ್ಲಿ ಒಂಜಿ ಮೆಡಲ್ ತೊನಗನಿಗೆ ತೆಡಿಲ ಹಾಕು ಬರ್ಪಾಲು ಆತ ಮಾತ್ರ ಆಟ ನಾಟಕ ಸಿನಿಮಾ ಸಕಲ ಕಲವಲ್ಲಬೇ ಜನಯರ್ನ ಜನಯನ್ನ ಕಪ್ಪುಗಾರನಿ ಕುಳ್ಳೊಂಡಿ ಅವು ಸೈಯಡಿಯ ಬಾಕಿ ಆ ಪೊಣ್ಣು ಬೊಕ್ಕ ಬರಡಿ ಯಾಯಿ ಒಳ್ಳೆ ಮಾರೆ ಖಜಾಂಜಿ ಒಳ್ಳೆ ಉಂಜಂಜಿ ಬತ್ತನು ಖಜಾಂಜಿ ವೈಜ ಖಜಾಂಜಿ ಬೈ ಅಯ್ಯ ಗುವೆಲ್ದ ಕೆಸರದೆ ತಂದುಪ್ಪಿ ಲಾಲ ಖಜಾಂಜಿ ಬಣ್ಣಗ ಬರೋನುಂಡವ ನಮ್ಮ ಲೆಕ್ಕ ಅದು ಪುನಃ ಖಜಾಂಜಿ ఆయన లెక్క నల్ల ముగిదిజీ అన్న ఇనియే నమ్మ క్లబ్ మీటింగ్ ಇಲ್ಲ ಕ್ಲಬ್ದ ಮೀಟಿಂಗ್ ಉಪ್ಪಾಡು ಮಕ್ಕರುಂಡು ತುಲೆ ಅದ ಮಕ್ಕರು ಯಾನಂಜಿ ತಾರೆಗೆ ಮಿತ್ತಾರ್ನಿ ಓ ಈ ಗುಯಲ್ದ ಕೆಸರ್ ದೆಪ್ಪನ ಮಾರ ತಾರೆ ಓಡಿ ಕೆಸರ್ ತೆತ್ತೊಂದಿತ್ತೆ ಅಲ್ಪ ಹೊಸರ್ ಬತ್ತನಂದು ಸೀದಾ ಮಿತ್ತು ಬತ್ತಿ ಮಿತ್ತು ಮನೆಯಾಗ ಬಂಜವನ ಕೋಲು ತಿರ್ತುವಲ್ಲ ಅಂದು ಅಂದತ್ತು ತಾರೆದ ಪೆರಂಡೊಂದು ಮಕ್ಕಳು ತೂಲೆ ಅಸ್ಕರನ್ನ ಒಂಜಿ ತಾರೆಗೆ ಮಿತ್ತಾರೆ ನಾಯ್ಕು 50 ರೂಪಾಯಿ ಅಯ್ಯೋ ಅಂಚ 4 ತಾರೆಗೆ ಮಿತ್ತಾರೆ ಏತಾಪುಣ ಮಾಧವಣ್ಣ ಇಂಚಿನ 200 ರೂಪಾಯಿ ಐತೆ ಮಡಿಪುಲಿ 200 ರೂಪಾಯಿ ಕೊಂಚ 300 ರೂಪಾಯಿ ಕೊಡ್ತೀನಿ ಈ ರಡ್ಡು ತಾರಿಗೆ ಎಕ್ಸ್ಟ್ರಾ ಮಿತಾರ್ದ ಇಜ್ಜಪ್ಪ ಈ ಮಿತರ್ನಗ ಪೊಂಜು ಓಲಿಯತ್ತನು ಕೊಂಚ ತಿರ್ತಿ ಎತ್ತನು ಮಲ್ಲಜ್ಜಿ ನಾನೊಂದು ರಡ್ಡು ತಾರಿಗೆ ಮಿತ ಅಡ್ಜಸ್ಟ್ ಮಲ್ಪು 100 ರೂಪಾಯಿ ದಾನ ಜಾಸ್ತಿ ಕೊರಿಯರಿಂದ ಅಲ್ಲಿ ಫೋನ್ ಫೋನು ಒಂಜೋನ ಫೋನಾ ಒಂಜೋ ರೀಚಾರ್ಜ್ ಕೊಡ್ತೀನಿ ರೀಚಾರ್ಜ್ ಮಂತ್ ಬಿರಗೋರು ಪಂಜೋನ ಕ್ವಾಲಿ ಕೊಂಚ ಪೊರುಳುಂಡ ಚಿನ್ನ ಪೊರುಲಿ ತೋರ ತೋರ ಎಂಚೊಂಡಿ ಫೋನ್ ಲೌಡ್ ಸ್ಪೀಕರ್ ಹತ್ತಿರಚಿ ಕಾಮಿಡಿ ತುಲೆ ಹಲೋ ಹಲೋ ತಾರೆ ದೆಪ್ಪುನ ತಾರು ಅತ ತಾರೆ ದೆಪ್ಪುನ ತಾರು ತಾರೇ ದೇಪುನ ತಾರು ಕೆಸರ ದೇಪುನ ತಾರು ಮಾರಿ ಹತ್ತಿರಚಿ ತಾರ್ನಾಥೆ ಇತ್ತೆ ತಾರ್ನಾತೆ ಅಪಣ ಮಿತ್ತು ಮಾಡ್ಗ ಹಲೋ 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 ಈ ತಾರೆ ದೆಪ್ಪರೆ ಬತ್ತಿತ್ತ ಅಂದು. ಏತ ತಾರೆಗ್ ಮಿತ್ತರ್ದ ಯಾನ್ 4 ತಾರೆ ಮಿತ್ತರ್ನಿ 4 ತಾರೆಗ್ ಇರ್ಲುದತ ಅಂದು ಯಾನಕ್ಕೆ ಏತ್ ಕೊರ್ತೆ ಇರು 300 ರೂಪಾಯಿ ಕೊಡ್ತಾರು ಅವು ದಾದ ಗೊತ್ತೇನೆ 100 ರೂಪಾಯಿ ಜಾಸ್ತಿ ಬೈತನು ನನ್ನವರ ರಡ್ಡು ತಾರೆಗೆ ಮಿತ್ತ ಅಡೇಗೆ ಜಾಸ್ತಿ ಅಡ್ಜಸ್ಟ್ ಮಲ್ಪುನ್ ಬೊಡ್ಚಿ ನನರ ತಾರೆಗ್ ಮಿತ್ತರ್ನಗಲ ನಿಕ್ ಕೊರ್ಪೆ ಹಾ. ಆಂಡ ಹಾ. ಆ 100 ರೂಪಾಯಿ ಒಂಜಿ ಚಡ್ಡಿ ತೆತ್ತೊಂದು ನನರ ಬಣ್ಣಗ ಪಾಡ್ದ ಬಲವ ಎಂತ ಅಂತೆ ನೆಟ್ವರ್ಕ್ ಇಜ್ಜಿ ಎಂಚ ನೆಟ್ವರ್ಕ್ ಇಜ್ಜಿ ఒక పొంజో పేతదాదన ఇచ్చి వండి ವಿಷಯ ಬಂಡ ಏ ಪಲ ಗುಯಲ್ದ ಕೆಸರದೆ ಪೆರಬೋಪುನೆ ಗುಯಲ್ಗೆ ತಿರ್ತು ಜಪ್ಪುನು ಮಿತ್ತಿ ಏರ್ಲ ತೂಪು ಜೇರಿ ಇನಿ ತಾರೇ ಪೋಯೆ ಕೊಂಜೋ ಕುಬೆ ತೂಂಡು ಎಬೇ ಆಕ್ಚುಲಿ ಮೂಲ್ ದಾದ ಬೈ ದ ಬೈ ಮೂಲ್ ದಾದ ಇನಿ ಕ್ಲಬ್ ದ ನೇಮ ಮೂಲದ ಬೋರ್ಡ ಅಲೆ ಅಲೆ ಓ ನೆತ್ತಿ ದರ್ಪುಜ ಯಪ್ಪ ಒಂದು ನಾತನಿಯ ಅವು ಬನಿಯಾನ್ ಕೌ ಪೋಯಿನ ಅವು ಏಲಿಯನ್ ಏರಿಯಾ ಯಾನ್ ಪೊಣ್ಣ ಪೊಣ್ಣು ಮಗಲು ಸಾಧನೆ ಮನ್ಪೆರೆ ಪಿದಾರ್ದಲತ್ತ ಒಲಿಂಪಿಕ್ಸ್ ಬಲಿಪೆರೆ ಪಿತನ ಬಜಿ ಪಾಪದ ಪೊಣ್ಣು ಆ ಪೊಣ್ಣೆ ಬಲು ಟ್ಯಾಲೆಂಟ್ ದ ಪೊಣ್ಣು ಟ್ಯಾಲೆಂಟ್ ದ ಯಾನ ಕಾರ್ಯದರ್ಶಿ ಮಾಸ್ತನಲ್ಲ ಅಲೆ ಎನ್ನ ಪುತರು ಬನ್ನಿ ಇಂಚ ಭಾಸ್ಕರನ್ನಿ ಯಾನ ಖಜಂಜಿ ಭಾಸ್ಕರನ್ನ ಜೊತೆ ಕಾರ್ಯದರ್ಶಿ ಭಾಸ್ಕರನ್ನ ಅಲ್ಲ ಭಾಸ್ಕರನ್ನಿ ನಾನು ನಾಲ್ಲ ಭಾಸ್ಕರ ನೆತ್ತಿ ಪೂರ ಟ್ಯಾಲೆಂಟ್ ಪೊಣ್ಣು ಪಾತೆರ್ ನೊಂಚೂರು ಕೊಂಜ ಕಾಲ್ ದಾದ ಬನ್ನಿ ಅದ ಬನ್ನಿನಿ ಅದ ಬನ್ನಿ. 4 ಜನಕ್ಕಳ ನಮಸ್ಕಾರ ಅಣ್ಣ ಭಾರಿ ಟ್ಯಾಲೆಂಟ್ ದ ಪೊಣ್ಣು ಇಕ್ಕ ಗೊತ್ತಿತ್ತನ ಯಾರು ಮಾರ ನಮ್ಮ ಕ್ಲಬ್ ಗೊತ್ತವಚ್ಚ
ಬರಲ್ಲ ನಿಖಿಲ ಬುಕ್ ಗನ ಬುಕ್ ನಿನ್ನ ಡೀಟೇಲ್ಸ್ ಪುರಾಕಲ್ಲ ಪನೋಡ ಭಾರಿ ಟ್ಯಾಲೆಂಟ್ ದ ಪೊಣ್ಣು ಪಾಪ ಇಲ್ಲಡ ಕರೆಂಟ್ ಇಜ್ಜಿ ಅವು ಯಾನ್ ಬಣ್ಣ ಇಲ್ಲಡಿ ಕರೆಂಟ್ ಈ ಬಣ್ಣಗಿತ್ತೆ ಪೋಯಿನತ ಆ ಇಲ್ಲಿ ಕಟನಗನೆ ಇಜ್ಜವಳು ಇದು ಪಡ್ಡಿಲಕ್ಕ ಪೊಣ್ಣನ ಬುದ್ಧರು ಒನಸ್ತಾತ್ನಜಿ ಒನ ಸಾತನ ಇಜ್ಜಕ್ಕೆ ಏನ್ ಪುದರ್ ಪುದರ್ ಒನ ಸಾತಿಜಿ ಬನ್ನತ್ತು ಒಕ ಉದರ ಒನ ಜಾಕ್ಷಿ ಇದು ಪಪ್ಪನ ಬುದ್ಧರು ಪೊಸತ್ನಮ್ಮೆ ಹೊಸ ತಮ್ಮಿ ಅಜ್ಜನ ಅಮ್ಮನ ಬುದ್ಧರು ಕ್ಲೀನ್ ಗೊತ್ತುಂಡು ಅದ ಭಾರತಮ್ಮ ಅನ್ನೆ ಶಿವರಾಜ್ ಕುಮಾರ್ ಒಣ್ಣನ ಪುದರ್ ಪಪ್ಪನ ಪುದರ್ ಬನ್ನತ ಪಪ್ಪನ ಪುದರ್ ಪುರುಷೋತ್ತಮ್ಮ ಓ ಪುರುಷೋತ್ತಮ ಇದು ಅಮ್ಮನ ಬುದ್ಧರು ಸಾರ್ವಜನಿಕ ಸಾರ್ವಜನಿಕ ಗಣೇಶೋತ್ಸವನ ಅನ್ನ ಸಂತರ್ಪಣೆ ಓ ದೇವರೇ ಸಾರ್ವಜನಿಕ ಹತ್ತು ಮಾರೆ ಅಮ್ಮನ ಪುದರ್ ಸರೋಜಿನಿ ಅಕ್ಕ ಅವ ಅಲ್ಲ ಬೇಡಡಿಗೆ ñಕ್ಕ ಇದು ಪುಟ್ಟ ದಿನ ಹುಟ್ಟಿದಿನಿ ನವೆಂಬರ್ 14 ಜನಾರ್ದನ ಇಲ್ಲದ ಯಾರು ಪುಟ್ಟಿನ ದಿನ ಯಪ್ಪ ಯಪ್ಪ ನವೆಂಬರ್ 14 ಜನಾರ್ದನ ಇಲ್ಲದ ಯಾರು ಪುಟ್ಟಿನ ದಿನ ಗೊತ್ತಾನ ಗೊತ್ತಾಂಡು ನಮ್ಮ ಕಂಬ್ಳದ ಜನಾರ್ದನನ ಕಂಬಳದ ಏರು ಪುಟ್ಟಿನ ದಿನ ಅಲ್ಬಿಡ ನವೆಂಬರ್ 14 ಏರು ಬಿಟ್ಟಿದ್ದೀನಿ ಏರು ಎರು ಬಿಟ್ಟಿದ್ದೀನಿ ಹತ್ತು ಮಾರೆ ಅವು ಜವಾಹರ್ಲಾಲ್ ನೆಹರು ಬಿಟ್ಟಿದ್ದೀನಿ ದಿನ ಇದು ಏತ್ ಕಲ್ದ ದೈತ್ತು ಹೋದ್ನ ಅಲೆ ತುಲಿ ಕಲ್ತದ ಸೈತ್ ಬೋತ ಸೈತ್ ಬೋತೆ ಬನ್ನತ್ತು ಏತ್ ಬೋತೆ ಓ ಏಯ್ತು ಪಂಡಿಲಕ್ಕ ಟ್ಯಾಲೆಂಟ್ ಭಾರಿ talent. ಎಂಕುಣ್ಣತ್ನೆ ಆಟೊಂದು ಏತ ಮಾಡೋದೊಂದು ಬಾರಿ ಆಗ್ನೆ ಅಂದು ಮುರಾರಿ ಒಂದು ಪಪ್ಪಲಾಡ್ಲಕ್ಕೆಲ್ಲ ಮೂತಿ ಆಟ ಅವು ಪಪ್ಪ ನೋಡತ್ತು ಬಪ್ಪ ನಾಡ್ದ ಮೂತಿ ಆಟ ತೂತ ವಾಸ ಹೋಗುದ ಆಟೆ ಪ್ರಸಂಗ ಅವು ಒಂದಿ ಬಾಲ ಬೇಗ ಬಂತಾನ ಬಾಲೆ ಬೇಗ ಅಂತಾನ ಅಪ್ಪೆ ಅವು ಬಾಲೆ ಬೇಗ ಮಂತ ನತ್ತು ಬಾಲೆ ಭಗವಂತನ ಓ ಬಾಲೆ ಭಗವಂತ ಇದು ಬೇತೆ ಪ್ರಸಂಗ ಪುನತ್ತ ಮಂಗಾರು ಉನ್ನತ ಬಂಗಾರಿಗೆ ಅವು ಪುಣತ ಬಂಗಾರತ್ತು ಅವು ಬಣತ ಬಂಗಾರ ಇದು ಬೇತೆ ಒಂದಿನಕ್ಕೆ ಮುರಾನಿ ಅಲ್ಲೊಂದು ತುಯ್ನಿಯ ಆಟ ಏತ ಹೋಗನ ಆಟ ಎಂತಿನ ಕಾಮಿಡಿ ಗೊತ್ತನೆ ಮಾತವನ್ನ ಒಲ್ಲಿದ ಪೆರ್ಗುಡೆ ಅವು ಕರೆಕ್ಟ್ ಅವು ಕ್ಲೀನ್ ಗೊತ್ತಾ ನಿಂಗೆ ಬೊಳ್ಳಿದ ಪೆರ್ಗುಡೆ ಒಳ್ಳಿದ ಬೆರ್ಗುಡೆತ್ತು ಅವು ಬೊಳ್ಳಿದ ಬೊಲ್ಗುಡೆ ಗೊತ್ತಡಮೆ ಓ ಪೆರ್ಗುಡೆ ಮಕ್ಕರ್ ಮಂತ್ರ ಉಳ ಇಚ್ಚಿ ಮಾರೆ ಚಡ್ಡಿ ಇಚ್ಚಿ ಮಾರ ಚಡ್ಡಿ ಬಣ್ಣಗ ನೆನ್ಪಾಂಡು ಚಡ್ಡಿ ಬಣ್ಣಗ ಇತ್ತಂದೇನೆ ಬಣ್ಣ ಕಾಂಡೆ ಬಣ್ಣಗ ನೆನಪಿಜ್ಜತ್ತ ಮೈ ಸನ್ ಎನ್ನ ಮಗನ್ ಶಾಲೆ ಬಿಡ್ತು ಬರ್ರಿ ಅದೇ ಓ ಮರ್ಲ ಮಾದವ ಕೊಂಜಿ ಲಿಂಕೇಜಿ ಚಡ್ಡಿ ಬಣ್ಣಗ ಬಾಳೆ ಇಲ್ಲಿ ಮಾತವನ್ನ ಎಂಕುಣ್ಣತ್ನೆ ಆಟೊಂದು ದಿಗಿಲ ದಪ್ಪಣಂದು ಮಸ್ತ್ ಖುಷಿ ಆ ಸೇಪಲ ನಿರಾಸೆಯರ ಬಲ್ಲಿ ಇತ್ತೇನೆ ಆಟ ನಲ್ತು ತೋಜಿ ಪೋಲಿ ಈ ಮೊಬೈಲ್ ಪದಬಾಡು ಒಂಜಿ ದಿಗಿನ ದೆಪ್ಪೋಲು ನಂಗೆ ಗೊತ್ತೇ ಬುಜಿ ಅದ ಮುಗಿನ ಆಟದ ದೇವಿವೇದಿನ ಜಯ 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 ಲಕ್ಕ ಮೇ ఆయన లక్కవు జై జై దయా జై దయా జై దయా ಟ್ಯಾಲೆಂಟ್ ಬಾರ್ಲ ದಾಟಿ ఇప్పుడు పదవన్ పలు అవున్నತ್ತೆ ಮುರಾನಿ ಮೇವನೊಂದು ಕೊಂಚ ಪೌರಾಣಿಕ ನಾಟಕಗಳೊಂದು ಒಂದು ಆಕ್ಟ್ ಮಲ್ಪದ್ದರೆ ಬಾಳಿ ಹೋಗನ ನಾಟಕ ಒಂಜಿ ಪೌರಾಣಿಕ ನಾಟಕ ಚಾನ್ಸ್ ಕೋರ್ನೆ ಪೂರ ಡೈಲಾಗ್ ಶೋಕ ಬಂತಲು ಒಂಜಿ ಡೈಲಾಗ್ ಮಾತ್ರ ಭಾರಿ ಬಂಗಾತನ ಪಾಪ ಇತ್ತೆ ಮಾತಾಡ್ನ ರಿಕ್ಷಾ ಕೊಂದಲ ಎನ್ನರ ಟೆಂಪರ್ ರಿಕ್ಷಾ ಸೂಪರ್ ಸೂಪರ್ ಸರಿ ಬಂದಿದ್ದಲ್ಲ ರಿಕ್ಷಾ ಕೊಂದಲ ನಿನ್ನರ ಟೆಂಪರ್ ರಿಕ್ಷಾ ನಿಜವಾಯಿನ ಡೈಲಾಗ್ ದಾದವಲು ಯಕ್ಷ ಗಂಧರ್ವ ಕಿನ್ನರ ಕಿಂಪುರುಷ ಓಡೋಡೆ ಪೋಪಿನ ಪದವನ್ ಪರ ಪದವನ್ ಪಲು ಪದ ಆಲಿನಿ ಯಾವನ್ ಬುಜನ ಪದ ಈ ಬನ್ಪನ ಬನ್ ಪದ ಈರ್ ಪದ ಬಲ್ಲೆ ಓಡೋಡೆ ಪೋಪಿನ ಅಡೆ ಪೋಣ ಬರ್ಚಿ ಮೂಲೆ ಎಂತದು ಬನು ನಮಕ್ ಯಾವಮ್ಮ ಬಾರ್ಲಾಯ್ಕದ ಪದ
ಅರ್ಥ ಆತಿಜಿ ಮಾತ್ರ ಫಿಲ್ಮಡು ನಾನು ನತ್ತೆ ಐನ್ ಪಿಸ್ತಣ್ಣ ಆಗ್ತವಂತನೆ ಅನ್ನು ಓ ಪಿಕ್ಚರ್ ಫಸ್ಟ್ ನಾವು ಶೋಭರಾಜ್ ಪಾವನ್ನ ಜಪ್ಪನೆ ಮಾರೆ ಶೋಭರಾಜ್ ಪೌರ್ನೊಟ್ಟಿಗೆ ಚೆಪ್ಪೆರ ಬೇರೆ ಅವು ಶೋಭಾ ರಾಜಭವನ ಜಪ್ಪೆರ ಬಾರತ್ತಿ ಅವು ಬೆಪ್ಪೆರ ಬೇರೆ ಅಂಡ ಒಂಜಿ ಮಾತ್ರ ಕರೆಕ್ಟ್ ಅವು ಮದಿಮೆದ ಕಾನ್ಸೆಪ್ಟ್ ಅಂಡ ಕರೆಕ್ಟ್ ಮಲ್ ಬೊಕ್ಕ ಬಣ್ಣಿನ ಮದಿಮೆದ ಬೊಕ್ಕ ಜಪ್ಪೆರ ಬೇರೆ ಬೇತೆ ರೂಪೇಸ್ನ ಗೀಟ್ ಗೀಟ್ ರೂಪೇಶ್ನ ಗೀಟ್ ತೆಚ್ಚಿ ಪೂಪು ತೊಂಡು ಇಂಜಿನ ಬರಮುಡ ರೂಪೇಶನ ಗಿರ್ಗಿಟ್ ಗಿರ್ಗಿಟಿ ಗಿರ್ಗಿಟಿ ಯಾನಲ್ಲ ಯಾನಲ್ಲ ಯಾತ್ನೆ ಈ ಗೀಟ್ ಗೀಟ್ ವಾಲಿತ್ನ ನಾನು ಮಲ್ದಿನಿ ಗಿರ್ಗಿಟ್ ರಡ್ಡು ಸಾರ ಗಿರ್ಗಿಟ್ ಒಂಜಿ ಗಿರ್ಗಿಟ್ ಬೇನೆ ಅಂತ ಬೇತೆ ಬೇತೆ ಪೆನ್ಸಿಲ್ ಬಾಕ್ಸ್ ಪೆನ್ಸಿಲ್ ಬಾಕ್ಸ್ ಮೊಲ ಒಲಿತಲ್ಲಿ ಪೆನ್ಸಿಲ್ ಬಾಕ್ಸ್ ಮೇಲೆ ಕುತ್ತ ಕೊಲ್ದಿತ್ತ ಅವು ಪಡೆ ಬೇತೆ ಬೇತೆ ರಟ್ನಿ ಅಕ್ಕರೆ ಪೆನ್ಸಿಲ್ ಬಾಕ್ಸ್ ಇಡು ತಗೊಳ್ತೀನಿ ರಡ್ಡೆ ಕ್ರೆಡ್ ದಾದ ಮಂತೀನಿ ಮಲ್ಲ ರಡ್ಡ ಎಕರೆ ಒಂಜಿ ಎಕರೆ ಚಬುಕದೈ ಒಂಜಿ ಎಕರೆ ರಬ್ಬರ್ದೈ ಎಷ್ಟು ಮಂತಿನಿ ಬೇತೆ ಬೇತೆ ಬೊಟ್ಟಪ್ಪ ಆನ್ಗೆತ್ತ ನಾಳೆ ಯಾವಾಗ ಬೊಡ್ಚಪ್ಪಗೆ ಬೆಲ್ಚಪ್ಪ ಮಣ್ಣೆತ್ತಿ ಅವೆಲ್ಲ ರಿಲೀಸ್ ಆಪನ 9 ತಾರೀಕಿಗೆ ಬೆಲ್ಚಪ್ಪ ಓ ಬೆಲ್ಚಪ್ಪಡ್ ಮೂಲ ದಾದ ಅಂತೀನಿ ಬೆಲ್ಚಪ್ಪಡ್ ಮೀನು ಮಾರನೆ ಬಲೆತ್ತ ನಾಳೆಂಚ ಮೀನ್ ಮಾರ್ನಿ ಮುರು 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 ಹೆಂಗ್ ಕೊಂಚ ಕೇಂದ್ರಂಡು ಬೆಲ್ಚಪ್ಪಡ್ ಬೆಲ್ಚಪ್ಪೇರಿ ಬೆಲ್ಚಪ್ಪೆ ಮಲ್ತೀನಿ ಯಾನೆ ಅನ್ನಪ್ಪ ಯಾನೆ ಮಂತೀನಿ ಹಾ ಸಾಕಾತಿಜ ಆವ ಅದ ಅವು ಗೋಲ್ಡ್ ಬಾಲೆ ಗೋಲ್ಡ್ ಬೇಲೆ ಮಂತೀನಿ ಯಾನೆ ಎಂತ ಹತ್ತಿದೆ ನಿಖಿಲ ಇನ್ನು ಸೆಲೆಕ್ಟ್ ಆಯ್ತಲ್ಲ ಪಂಡಿಲಕ್ಕ ಅಧ್ಯಕ್ಷರು ಬತ್ತಿ ಗುಡ್ಲೆ ಮಲ್ಲೆ ನಮ್ಮ ಸನ್ಮಾನಾಗ ಸೆಲೆಕ್ಟ್ ಮಾಡ್ಬುಗ ಅರಡ ಬನ್ಕ ಸಹಕಾರ ಮಾಡ್ತಾರ ಸಹಕಾರ ಅಲ್ಲೇನು ಸೆಲೆಕ್ಟ್ ಮರಲಂಬೆ ಎಂಚಿನ ಅಲೆನಿತ್ತ ಸನ್ಮಾನ ಮಲ್ಪುನುಂದ ಎಲ್ಲ ನೀವು ವಾಸಿಗೋಸಾಡು ಅಲ್ಲಿನ ಕುಲ್ಲಾದ ಸನ್ಮಾನ ಮಲ್ಪುನು ಲೆಕ್ಕ ಪಾಡು ಸನ್ಮಾನ ಅಲ್ಟದಾದಲ್ಲ ಪಾತೆರ ಪನ್ಪ ಪಾತೆರ ಇಂಚನೆ ಗುಳುಗುಳು ಪಾತೆರವಲ್ಲ ಗುಳುಗುಳು ಪಾತೆರ್ನ ಅಲ್ಲ ಮರೀದಿ ಓಪನ್ ಹತ್ಯ ಎಂಗ್ಲ ಯೋಕ ಮಂಡಲದ ಮರೀದಿ ಓ ಅಣ್ಣ ಕ್ಲಬ್ದ ಮರ್ಯಾದೆ ಪೋಪನ ಬಂದ್ಪತ್ತ ಗಂಗಸರ ಬರ್ದ ಖಾಲಿ ಬಾಟ್ಲಿ ಕ್ಲಬ್ದಳೆ ಬಣ್ಣ ಕ್ಲಬ್ದ ಮರ್ಯಾದೆ ಪೋಪ ಜಯ ಬೊಟ್ಟಿ ಮಾತವನ್ನ ಯಾ ಮಂದೆ ಎಂಕ ಮತ ಮಕ್ಕಳ ಸಾಯ ಬೊಟ್ಟಿ ಅಂದ ಯಾನೆಲ್ಲ ಒಲಿಂಪಿಕ್ಸ್ ಪೋಪುನಿ ಮಾತವನ್ನ ಮೊಗಲ್ ತೂಲ ಮಕ್ಕ ಮಂಪುನು ಉಲಿಪೊಡ್ಚಿ ಈ ಒಲಿಂಪಿಕ್ಸ್ ಪೋಡೆ ಯಾನ ಅಧ್ಯಕ್ಷರ ಪಾತೆರುವೆ ಇದಾದವನ್ಪುನು ಮರ್ಯಾದಿ ಸಾಧನೆಗೆ ಅಂಗವಿಕಲತೆ ಅಡ್ಡಿ ಬರ್ಪುಜಿ ನಿನ್ನಂಚಿನ ವ್ಯಕ್ತಿಲು ಅಡ್ಡಿ ಬರ್ಪುನು ಇದಾದವನ್ಪ ಅವು ಬಿಡು ಕಣ್ಣು ತೋಜನ್ನೇ ಕೆಬಿಗೆನನ್ನೇ ಬಾಯಿ ಬರನ್ನೇ ಕೈ ಕರಿದ್ದೆ ಇಂಚಿನ ಅಂಗವೈಕಲ್ಯ ಎತ್ತಿನಕ್ಲು ಎಂಚಿನ ಸಾಧನೆ ಮಂತನಕ್ಲು ಉಳ್ಳೇರು ಕಾರ್ಕಲದ ನಿಟ್ಟೆಡೆ ಪ್ರಜ್ವಲ್ ಬಕ್ಕ ಪ್ರತೀಕ್ಷೆ ಬಂದ ರಡ್ಡು ಜೋಕುಲು ಕೈ ಕರಡು ಬಲ ಇಜ್ಜಿ ಅಣ್ಣ ಕಲ್ಪೊಡು ಚಲೋ ಇತ್ತಿನಕ್ಕೆ ಮಾಸ್ಟ್ರೇ ಇಲ್ಲಡೆ ಬತ್ತಕ್ಲಿಗೆ ಎಜುಕೇಶನ್ ಕೊರೊಂದುಲ್ಲೇರಿ ಅವು ಬಿಡು ಆಲ್ವಾಸ್ ಕಾಲೇಜ್ ಇಡಿ ರಡ್ಡು ಕೈ ಇಜ್ಜಂದ ಒಂಜಿ ಬಾಲೆ ಕಾರಡು ಬರೆಪುಂಡು ಆ ಬಾಲೆಗೆ ಆ ಕಾಲೇಜ್ ಪ್ರೋತ್ಸಾಹ ಕೊರೊಂದುಲ್ಲೇರಿ ಆತ ಮಾತ್ರ ದಯೆ ಬೇತೆ ಬೇತೆ ಸಂಘ ಸಂಸ್ಥೆಗಳ ಸಹಾಯ ಮಂತ್ರಿಟ್ಟು ನಮ್ಮ ದೇಶದ ಪೊಣ್ಣು ಮಗಳು ಹಿಮಾದಾಸ್ ಬನ್ಪುನಾಲು 18 ಮಂದಿ ಉಂಟು 5 ಬಂಗಾರದ ಮೆಡಲ್ ಕಣತ್ತಾಲೆ ಇಂಚಿನ ನಮ್ಮ ಸಾಧನೆ ಮಂತನ ಈ ಸಾಧನೆ ಮಂತ್ರಿಗೆ ಸಹಾಯ ಮಲ್ಕೊಡು ಈ ಪೊಣ್ಣು ಮಗಳಿಗೆ ನಮ್ಮಂಚಿನ ಈ ಊರದ ಸಂಘ ಸಂಸ್ಥೆಯಲ್ಲಿ ಸಹಾಯ ಮಂತಂದಾಂಡ ಈ ಪೊಣ್ಣು ಎಲ್ಲ ಒಲಿಂಪಿಕ್ಸ್ ಬಲತ್ತಿದೆ ದಾಯ ಬಂಗಾರದ ಪದಕ ಕಣೇರ ಬಲ್ಲಿ ಒಂಜಿ ಪಾತ್ರ ನೆನಪುದಿಲೆ ನಮ್ಮ ದೇಶದ ರಾಷ್ಟ್ರಧ್ವಜ ಬೇತೆ ದೇಶರು ರಾಪಿನ ಪೊರ್ಲು ನಮ್ಮ ಮೂಲು ತೂಪ ಅಂದಾಂಡ ಅವು ಇಂಚಿನ ಸಾಧಕರಿತ್ತು ನಡೆದ ಮಾತ್ರ ನಮ್ಮ ತೂಪ ನಿಜವಾದಲ ಇಂಚಿನ ಸಾಧನಕ್ಕೆ ನಮ್ಮ ಸೆಲ್ಯೂಟ್ ಕೊರಡು ಅದನ್ನ ಇರ್ಬಣ್ಣ ಕರೆಕ್ಟಿ ಅಧ್ಯಕ್ಷರಡೆ ಯಾನ್ ಬಾತಿರ ಎಲ್ಲ ಸನ್ಮಾನ ಅಲ್ಲೇಗೆ ಮಲ್ಪುಗ ಅಲ್ಲೇಕೆ ಮನ್ಪೋಡು ಇತ್ತದಾಯ ಗುಂತವ 100 ರೂಪಾಯಿದ ಕೊನೋದಾಯ ಪಾಡ್ದುಪ್ಪೆ ಇದೊಂದು ಜನ ತೊಂದೆ ಪಾಡ್ದುಪ್ಪ ಏನ ಪಾಡ್ದಿದ್ದಿ ಹೌದಾನೆ ಕೊಂಚ ಮಲ್ತಿನತೆ ಎಲ್ಲಂಜಿ ಮಣ್ಣ ಪಾಡ್ರೆ VNR ಗೋಲ್ಡ್ ಬಂಗಾರ್ ಬಂಟ್ವಾಳ್ ಒಂದು ಅದ್ಭುತವಾದ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಒಂದು ಜೋರಾಯಿನ ಚಪ್ಪಾಳೆ ಕೊರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ ಇಡೀ ತಂಡಗ್ ಸೊ ಫಸ್ಟ್ ಆಫ್ ಆಲ್ ಕಂಗ್ರಾಚುಲೇಷನ್ಸ್ ದಯಗನ್ ಮನ ಆಲ್ರೆಡಿ ಫೈನಲ್ ಡುಲ್ಲರ್ ನಿಕುಲು ಸೊ ಅಂಚ ಜನಕ್ಕೆಲ್ಲ ಬಾರಿ ವಿಸಿಲ್ ಮತ ಕೇನೋದಿತ್ತೇನು ಸುರೇಶ್ ಅಣ್ಣ ಇರ್ನ ಡೈಲಾಗ್ ಮತ ಆ್ಯಂಡ್ ಜಡ್ಜಸ್ ನಕಲ್ಲ ತೆಲ್ತೊಂದಿತ್ತೇರು ಲೆಟ್ ಸಿ ಕೇನ್ಗ ನಮ್ಮ ಸುರುಕಾದು ನಮ್ಮ ಡೈರೆಕ್ಟರ್ ಸರ್ ನಮ್ಮ ವಿಜಯ್ ಕುಮಾರ್ ಕೊಡೆಯಲ್ ಬೈಲ್ ಸರ್ ಕೇನ್ಗ ಸರ್ ಈರ್ಪ ನೋಡಿ ಸರ್ ಆಕ್ಟಿಂಗ್ ಪೂರನಲ್ಲ ಸೂಪರ್ ಎಡ್ಡೆ ಆತನ್ ಆಶಾ ಮರ್ನಾಡ್ ಮಸ್ತ್ ಸಮಯ ಹಿಡ್ದು ಬೊಕ್ಕ ರಂಗಭೂಮಿ ಹಿಡ್ದು ಬಂದಿಲ್ಲ
ಇಷ್ಟ ಉಂಡು ಮಸ್ತ್ ಕಾನ್ಸೆಪ್ಟ್ ಎಡ್ಡೆ ಉಂಡು ಮೆಸೇಜ್ ಬ್ಯೂಟಿಫುಲ್ ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ಸೋ ಮಚ್. ಸೊ ವಿಜಯ್ ಕುಮಾರ್ ಕೊಡಲ್ ಬೈಲ್ ಸರ್ ಇಲ್ಲ ಭಾರಿ ಇಷ್ಟ ನಮ್ಮ ಪರ್ಫಾರ್ಮೆನ್ಸ್ ಫೈನಲ್ದ. ಸೊ ಇತ್ತೆ ಒಂದು ಸೀರಿಯಸ್ ಟಾಪಿಕ್ ವರ್ಕ್. ಸೊ ಇನ್ನೀತ ಫಿನಾಲೆ ಪರ್ಫಾರ್ಮೆನ್ಸ್ ಫಸ್ಟ್ ಟೀಮ್ದ ಶಶಿ ಸರ್ ಪಲ್ಲೆ ಸರ್ ಅದ್ಭುತವಾಯಿನ ಒಂಜಿ ಟೀಮ್ ನಿಕಲ್ನ ಬಾರಿ ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊರಿಯರ್. 5 ಜನಲ ಸುರೇಶ್, ಸವ್ಯರಾಜ್, ಸಂತೋಷ್, ಉತ್ಸವ್, ಆಶಾ ಡಯಲಾಗ್ ಪಂಚಪುರ ಲಾಯ್ಕಿತ್ತಲು ಒಂಜಿ ನಡುಟು ಎಲ್ಲಿಯ ಮಟ್ಟದ ನೋ ಬಾಲ್ಲ ಬೂರ್ದುಂಡು ಎನ್ನ ಪರವಾದ ರಾಮದಾಸ್ ಸರ್ನ ಗೊತ್ತು ಜಂಕ್ ಕಾನ್ಸೆಪ್ಟ್ ಬಾರಿ ಶೋಕದ ಕಾನ್ಸೆಪ್ಟ್ ಪಂಡ ಇರು ಒಟ್ಟು ಅವನ ಕೊನೋತಿನ ರೀತಿ ಉಂಡದೆ ಒಂಜಿ ಅಂಗವೈಕಲ್ಯತೆ ಇತ್ತಿನ ಒಂಜಿ ಕಾನ್ಸೆಪ್ಟ್ ಪತ್ತೊಂದು ಲಾಸ್ಟ್ಗೆ ಎಡ್ಡೆ ಸಂದೇಶ ಕೊರಿಯರು ಆಂಡ ಒಂಜಿ ಸಮಸ್ಯೆ ಬಂದಾಗ ಇರು ಸಂದೇಶ ಕೊರ್ಪನ ಎಡ್ಡೆ 3-4 ಪಂಚ್ ಡಯಲಾಗ್ ಆನಾಗ ಸ್ವಲ್ಪ ಟೈಮ್ ಮುಗಿದು ನಿಕಲ್ನ ಸಿಂಗಲ್ ಲೈನ್ ಪಂಚ್ ಕಾನ್ಸೆಪ್ಟ್ ಸಂದೇಶ ಪೂರ ಲಾಯ್ಕಿತ್ತಲು. ಆಲ್ ದಿ ಬೆಸ್ಟ್. ಎಸ್. ಸೊ ಶಶಿ ಸರ್ ಅರ್ನ ಕಮೆಂಟ್ಸ್ ಆರ್ ಕೊರಿಯರ್. ಓಕೆ, ಸೊ ವೆಲ್ ಕಮಿಂಗ್ ಬ್ಯಾಕ್. ಅವು ರಾಮದಾಸ್ ಸರ್ ಕೊಡ್ತಾರೆ ಅಂದ್ ಬಂದು ಶಶಿ ಅಣ್ಣ ಗೊತ್ತು ಬಟ್ ಅರ್ನ ನೆಟ್ಟು ಕೊಡ್ತಾರೆ ಬಂದೆ. ಸೊ ಲೆಟ್ ಸಿ ಸರ್ ಈರ್ ಪಲ್ಲೆ ಸರ್ ರಾಮ್ ಸರ್. ಈ ತಂಡ ಸ್ವರೂಪ ಬಂಗಾರ ತಂಡ ಬರ್ಪುನ ಸಂದರ್ಭಡು ಕಡೇಟ ಟೀಮ್ ಆದ ಬೈದಿನ ಒಂದು ತಂಡ ಪ್ರದರ್ಶನ ಮಲ್ಪುನಗಲ ಸುರುತ ರಡ್ಡ ಪ್ರದರ್ಶನಗಳ ಹಾಕ್ಲಿಗೆ ಎಂದರ ಸಾಧ್ಯ ಆಗುತ್ತಿನ ರೀತಿ ಹಾಕ್ಲಿಗೆ ಸ್ಕ್ರಿಪ್ಟ್ ಮಾತ್ರ ಬಾರಿ ಭಂಗ ಅವನಿತ್ತು. ಬಕ್ಕ ಬತ್ತದು ಸಂಭಾಷಣೆ ಸ್ಕ್ರಿಪ್ಟೆಡ್ ಮಸ್ತ್ ಡೆವಲಪ್ ಆಗೋದು ಬರ್ತೇರಿ. ಬಹುಶಃ ನೆಟ್ಟು ರಡ್ಡು ಕತೆಗಳನ್ನು ಅಥವಾ ಮೂಜಿ ಕತೆಗಳನ್ನು ಒಟ್ಟು ಮಂತದ್ದು ಕಡೆಗೆ ಒಂದು ಮೆಸೇಜ್ ಕೊರ್ಪುನಂಚಿನ ಪ್ರಯತ್ನ ಮಂತಿದ್ದಾರೆ. ಒಟ್ಟಾರೆ ಅದು ತೂವರೆ ಮಸ್ತ್ ಖುಷಿ ಆಗ್ತಾನೆ. ಕೆಲವು ಎಲ್ಲೆಲ್ಲಿಯ ನೀನೆತ್ತಲು ಇತ್ತಲು ಆಂಡಲ ಎಡ್ಡೆ ಪ್ರದರ್ಶನ ಕೊರ್ಪುನಂಚಿನ ಪ್ರಯತ್ನ ಬಂದರು. ಕಡೇಟಿತ್ತಿನ ತಂಡ ಇನ್ನು ಗ್ರ್ಯಾಂಡ್ ಫಿನಲ್ ಬೈದನ್ ಪಲ್ಪಿನ ಇಂಕ ಬಾರಿ ಒಂದು ನಿಜವಾದ ಗೆಲ್ಮೆನ ಪಡೆವೆ ನಾನು ಪಲ್ಪೆ. ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು. ಎಸ್, ಥ್ಯಾಂಕ್ ಯು ಸೋ ಮಚ್. ಸೊ ಜಡ್ಜಸ್ ನಕ್ಲೆ ಮಾತ್ರ ಖುಷಿ ಆಗ್ತದೆ. ಸೊ ವೆರಿ ಇಂಪಾರ್ಟೆಂಟ್ ಆದ ಮನಾಗ ಫೈನಲ್ ದ ಪರ್ಫಾರ್ಮೆನ್ಸ್ ನಮಕ್ಲ ಖುಷಿ ಆವಡು ಬೊಕ ಜನಕ್ಲೆಗ್ಲ ಖುಷಿ ಆವಡು ಬೊಕ ಜಡ್ಜಸ್ಗ್ಲ ಖುಷಿ ಆವಡು. ಸೊ ಈ ಒಂಜಿ ಮ್ಯಾಟರ್ ನಿಖಲ್ ಒಂಜಿ 100% ಕೊಡ್ತಾರೆ ಅಂತ ಬಂದ್ಬಿಟ್ಟು ಒಂಜಿ ಧೈರ್ಯ ಲೆಟ್ ಸಿ ದಾದ ಆಗ್ಬಿಡು ಬಂದು. ಸೊ ನಮಗೆ ಸೀಸನ್ ಅವಾರ್ಡ್ ಕೊಡ್ಪು ನಂಚಿನ ಪೊರ್ತು. ಸೊ ಸುರುಕಾದ ವೇದಿಕೆದ ಮಿತ್ತು ಕೆ ರವಿರಾಜ್ ಹೆಗಡೆ ನಮ್ಮ ಪ್ರೆಸಿಡೆಂಟ್ ದಕ್ಷಿಣ ಕನ್ನಡ ಕಾರ್ಪೊರೇಷನ್ ಮಿಲ್ಕ್ ಪ್ರೊಡ್ಯೂಸರ್ಸ್ ಯೂನಿಯನ್ ಪ್ಲೀಸ್ ದಯಮಾಲ್ತದೆ ವೇದಿಕೆದ ಮಿತ್ತು ಬರೋಡು ಬಂದು ವಿನಂತಿ ಮಾಡ್ತಾರೆ. ಸಂಚನೆ ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ ಸರ್ ಇದಿದ ನಮ್ಮ ಸೆಲೆಬ್ರಿಟಿ ಗೆಸ್ಟ್ ಜಡ್ಜ್. ಸೊ ಇತ್ತೆ and we have the season award Aruna Masala serial season award ನಮ್ಮ ಆರ್ಟಿಸ್ಟ್ ನಕ್ಲಿಗೆ ರವಿರಾಜ್ ಹೆಗಡೆ ಸರ್ ಕೊರಡು ವಿನಂತಿ ಮಲ್ತದಲ್ಲ. ಅಂಚನೆ ಎನ್.ಆರ್. ಪುರುಷೋತ್ತಮ್ ಸರ್ ನಮ್ಮ ಸುಚಿತ್ರ ಅಂಚನೆ ಪ್ರಭಾ ಥಿಯೇಟರ್ ಅವಾರ್ಡ್ ಕೊರೋಡು. ಅಂಚನೆ ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ ಸರ್ ಒಂದು ಸ್ಪೆಷಲ್ ಆಗಿ ಅಂಚಿನ ಚಾಕ್ಲೇಟ್ ಉಂಡು. ಇನಿ ಅಫಿಷಿಯಲಿ ಆದ ಚಾಕ್ಲೇಟ್ ಲಾಂಚ್ ಆವೊಂದುಂಡು ಹ್ಯಾಪಿನೆಸ್ ಚಾಕ್ಲೇಟ್ ಬಾರ್ ಅಂತ ಬಂದು. ಸೊ ಸರ್ ಅವು ಅಫಿಷಿಯಲಿ ಅದು ಇನಿ ಲಾಂಚ್ ಆವೊಂದುಂಡು ಅವು ಚಾಕ್ಲೇಟ್ ಹ್ಯಾಪಿನೆಸ್ ವಿತ್ ದ ಶೇರ್ ಅಂತ ಬಂದ್ಬಂದು ಒಂಜಿ ಕಾನ್ಸೆಪ್ಟ್ ದೊಟ್ಟಿಗೆ ಒಂಜಿ ಹೊಸತ್ ಚಾಕ್ಲೇಟ್ ನನ್ನ ಆಲ್ ಓವರ್ ದಕ್ಷಿಣ ಕನ್ನಡ ಉಡುಪಿ ಕಾಸರಗೋಡು ಮಾತೈಕ್ಲ ಅಂಗಡಿ ತಿಕ್ಕು ನಂಚಿನ ಚಾಕ್ಲೇಟ್ ನನ್ನ. ಸೊ ಇನಿ V4 ಅಫಿಷಿಯಲಿ ಅದೊಂದು ಲಾಂಚ್ ಆವೊಂದುಂಡು. ಸೊ ದಟ್ ಈಸ್ ಹ್ಯಾಪಿನೆಸ್ ಬಾರ್. ಸೊ ಇತ್ತೆ ನಮ್ಮ ರಿಸಲ್ಟ್ಸ್ ಅನೌನ್ಸ್ ಮಲ್ಪು ನಂಚಿನ ಪೊರ್ತು. ದ 7th position of Comedy Premier League Season 2. So the difference is kali 2 marks. That is 92 marks detondunu 7th place the team. VNR Gold Bangar Bantwal Chapale. Sir nikil edur barudu. So mementos and anchene medals and daimalta nama artist ge korodu vinanti maltodalla. So 7th place the trophy and 10,000 cash to the finalists. Thank you so much and congratulations.